ಕಾಡಿನ ರಾಜ ಮೃಗರಾಜ ಅಜ್ಜಿ ಅವೇ ನಿಜಿಂದಪ್ಪ वाशिंग मशीन तो फ्लग बोलने ना जरूर ना मशीन तो फ्लग बोलने ना जरूर गालू मोट पलकेदा मोट
అవైన దైవాల ప్రేతాలే ఉందిరండి ప్రేతాలు వద్ద మారా Pati ka cuma beli barang. Berkenta. Kata lo tinggal naga. Hati. Berkenta. Weh, berkenta. Kalau jadi pun sering ulas suruh nih. Perfect. Master again. Ayo kita leger mana? Leger ada. Ego itu lah. Bisa.
आता निघले कुटुंब सारीच्या मारा कुटुंब सारीची ना बात्या मुझे ಲೈಟ್ ಆಯ್ತು ರಪ್ಪ ಆಯ್ನಾತ್ ಬೇಗ ಮಿತ್ತವರ ಪೋದ್ವಲೆ ಒತ್ತಾಯ ಮಾಡಿ ಪಡ್ಚೇರಿಲ್ಲ ಮನಸ್ಸಿದ್ರೆ ಗೊರ್ಪೇರು ನಮಗೆ ಇತ್ತ ಅಲ್ಪ ಏರ್ಲ ಕೊರ್ಪನಾಗ್ಲಿತ್ತಂಡ ದೇನಿಗೆ ಎದುರು ಕೂಡ ಇಟ್ಲ ಕೊರ್ಪನಂಡ ಇತ್ತ ಕೊರಲಿ ಎಂಗ್ಲ ಸಾಹೇಬರ್ನಾಗ್ಲಿ ಬರೋದಿಲ್ಲ
ಭಕ್ತರೊಟ್ಟಿಗೆ 5,000 ರೂಪಾಯಿಗೆ ಘೋಷಣೆ ಮಾಡ್ತೇನೆ ನಿಮಗೆ. ಸಂತೋಷ ರೀತಿ 5,000 ಮಂಡೇರಿ ಈ ಸರ್ತಿ 5,000 ಆಗ್ತದೆ ಬರ್ಪಿ ಸರ್ತಿ 50,000 25 ವರ್ಷದ ಬೆಳ್ಳಿಯ ಭಾಗ 50,000 ಕೊರ್ಪುನ ಯೋಗ ಭಾಗ್ಯ ಆಗಲಿ ತಿಕ್ಕಡೆ ಆ ಮಂಜುನಾಥ ಸ್ವಾಮಿ ಕೊರಡು ಸೋಮನಾಥ್ ಪೂಜಾರಿ ಎಲ್ಲ ಅಂಜನೆ ಸಂತೋಷ್ ಪೂಜಾರಿ ಎರಡು ಜನ ಮತ್ತೆಲ್ಲ ಆಗಲಿಲ್ಲ ನೀವು ದೇವರ ನಟ್ಟೊಂದಿಲ್ಲ ಅಕಲ ಐಟೈಟೇ ಹೋಗ್ನು ಮರ್ಚಿ ಅಕಲೆ ಕೊಂಚಿ ಸ್ನಾನ ಕಡೆ ಅಂತ ಕೇಳೊಂದಿಲ್ಲ